Hello guys, pure namaskara pure स्वागत अंचने आपला कुष्टुपले आपला तेजोपले guys अंचने इनितो लॉग दायते मन पिरोपना कुट्टेने वीडियो दायते वीडियो अंत क्लियर ಅದು ಬನ್ಪ guys अंचने ನಮ್ಮ ಇನಿ ಫಿಶ್ ಟ್ರಾಪ್ ಮನ್ ಪಿರೋಪನ अंचने ಮೀನು ಪತ್ತರ ಪೂರೆ ಎಗ್ಲ ಕೋಸಿ ಎಂಕ್ಲ ಕೋಸಿ अंचने ನಮ್ಮ ಸುಮಾರು ಸಮಯನೆ ಮೀನು ಪತ್ತಾನೆ अंचने ಐಕುದು ಮುಂಜಿ ಫಿಶ್ ಟ್ರಾಪ್ ಮನ್ಪುಗಂಡ ಬತ್ತನೆ ನಮ್ಮ ಇನಿ ಒಂಜಿ ಫಿಶ್ ಟ್ರಾಪ್ ಮನ್ಪುಗ ವಾ ರೀತಿ ಮನ್ಪುನ ಬಂಡ ಸಿಂಪಲ್ ಐನ ಟ್ರಿಕ್ ಐಕನ ಮುಂಜಿ ಸ್ಪ್ರೈಟ್ ದ ಕುಪ್ಪಿದ ತೊಂತ ನೆಟ ನೀರುಂಡು ಇದು ಅಮ್ಮ ನೆರುವೆರಂಗ್ ಗೊತ್ತು ಎಡ್ಡೆ ಗುಪ್ಪಿ ಅಂತ ನೋಡಿ ಜನ ಇಲ್ಲೆಲ್ಲ ಬೇರೆ ಹೋಗ್ತಾರೆ ಒಂದು ಚೂ ಎಡ್ಡೆ ಗುಪ್ಪಿ ನಮ್ಮ ಎಡ್ಡೆ ಗುಪ್ಪಿ ಅದು ಅಂತ ವಿಡಿಯೋ ಓಡಾಡದು ಅದಕ್ಕೆ ನಮ್ಮ ಅದಕ್ಕೆ ಮುಚ್ಚಲ್ ಪಾಡ್ಕ ನೀರು ಖಾಲಿ ಬಂತೆ ಐದಕ್ಕೆ ಒಂಜಿ ಬೀಸತ್ತಿತ್ತು ನೋಡು ಈತ್ ಕಟ್ಟು ಮನ್ಪಡು ಸರ್ಕಲ್ ಇಜ್ಜೆ ಮುಳೊಂಜಿ ಆತ ಕಟ್ಟು ಮನ್ಪಡು ಕಟ್ಟು ಮನ್ಪರಪ್ಪೆ ಅಂಚನೆ ನಮ್ಮ ಕಟ್ಟು ಮಂತ ನೋಡಿದಕ್ಕ ಈ ಮುಚ್ಚಲ್ ನಮ್ಗೆ ಬೋಡ್ಚಿ ನಾವು ಐದಕ್ಕೆ ದಾಯ್ತ ಮನ್ಬಿಡು ಪಂಡ ಈತ್ ಕಟ್ಟು ಮನ್ಪಡು ಮುಳ್ಳು ಮುಚ್ಚಲ್ ಪಾಡ ಕ್ಯಾಪ್ ಉಂಡದ ಈತ್ ಕಟ್ಟು ಅನ್ಪಡು ದಾಯಿ ಕಟ್ಟು ಮನ್ಪಡು ಅಂಡ ಒಂದು ಆತ ಗಟ್ಟಿ ಉಂಟು ಫಿಶ್ ಪೋವಂತ ಆತ್ಬೇಕ ಹಾಗೆ ನಮ್ಮ ಆತ ಕಟ್ಟು ಮನ್ಪರ್ಕ ತುಲೆ ಈ ರೀತಿ ಕಟ್ಟು ಮನ್ಪಡು ತುಲೆ ಈ ರೀತಿ ಕಟ್ಟು ಮನ್ಪಡು ಕಟ್ಟು ಮನ್ಪಡು ದಾಯ್ತ ಮನ್ಪಡು ಪಂಡ ಸರಿ ತುಲೆ ಇಂಚ ಬರ ಒಂಜೆ ರೆಡ್ ಮೂಜೆ ನಾಲ್ ಈ ರೀತಿ ಕಟ್ಟು ಮನ್ಪಡು ತುಲೆ ಕಟ್ಟು ಮಂತ ತುಲೆ ಐದಕ್ಕೆ ದಾಯ್ತ ನೋಡ ಈ ಬಾಟಲ್ಗೆ ಇಂಚ ದಿರೋಡು ತುಲೆ ಇಂಚ ದಿರಿದು ಬುಂಡ ಯಾರಂದು ಐಕೆ ನಮ್ಮ ಬಲ್ಲು ಕಟ್ಟಿರ ದಾಯ್ತ ಮಾಡ್ಬಿಡು ಬಂಡ ಮೂಲೊಂಜಿ ಹೊಟ್ಟೆ ಮನ್ಪಡು ಐಕೆ ನಮ್ಮ ಹೊಟ್ಟೆ ಅನ್ಪಿರ ಒಂಜಿ ಇಂದು ಅಂತ ಚೂರು ಬೇಲುಂಡು ಆಂಡ ಸಿಂಪಲ್ ಆಯ್ನ ಟ್ರ್ಯಾಪ್ ಗೈಸ್ ಒಂದು ಈ ಬಾಟಲ್ ನಮ್ಮ ನಾಲ್ ಸೈಡ್ ಹೊಟ್ಟೆ ಎತ್ತ ದಾಯಿ ಹೊಟ್ಟೆ ಎತ್ತನೆ ಪಂಡ ಬಲ್ಲು ಕಟ್ಟ್ಯಾರ ಐದಕ್ಕ ಇಂದೇಲ್ನ ಹೊಟ್ಟೆ ಪೋಡು ನಾಲ್ ಸೈಡ್ ಇಂದೇಲ್ನ ಹೊಟ್ಟೆ ಪೋಡು ಈ ಕ್ಯಾಪ್ನ ಹೊಟ್ಟೆ ಎತ್ತು ಬರ್ಕ ಗೈಸ್ ಅಂಚನೆ ನಮ್ಮ ಇಂದೇಲ್ನ ಹೊಟ್ಟೆ ಎತ್ತಂಡು ಐದಕ್ಕ ನಮ್ಮ ಈ ರೀತಿ ಹಿಡಿದುಲೆ ಈ ರೀತಿ ಹಿಡಿದು ನಮ್ಮ ಬಲ್ಲು ಕಟ್ಟಗ ಈಗ ನಮ್ಮ ಸಂಗಿಸ್ತದೊಂದ ಬಲ್ಲು ಕಟ್ಟಗ ಗೈಸ್ ಬಲ್ಲು ಕಟ್ಟಿನ ಚೂರು ಬೇಲೆ ಫಿಶ್ ಟ್ರಾಪ್ ರೆಡಿ ಆಡ್ ನಾಲ್ ಸೈಡ್ ಬಲ್ಲು ಕಟ್ಟದ ಅಂಚನೆ ನೀರಿಗೆ ಎಂಚ ಪಾಡವಣ್ಣ ದೈತ ಕೋರಿದ ವೇಸ್ಟ್ ಫುಡ್ ದೈತ ಇತ್ತನ ನೆಕ್ ಪಾಡುದು ನೆಕ್ ಒಂಜಿ ಬಲ್ಲು ಕಟ್ಟದು ನೀರಿಗೆ ಪಾಡುದು ಸೈಡ್ ಕಟ್ಟದು 4 ಗಂಟೆ 5 ಗಂಟೆ ಪೊರ್ತು ನೀರಿಡೆ ಉಪ್ಪೋಡು ಅಪ್ಪ ಒಂಜಿ ಅಲ್ಲ ಮೀನು ಬೂರು ಒಂಜಿ ಡೆಂಜಿ ಅಲ್ಲ ಬೂರು ಅಂಚನೆ ಇದು ಸಿಂಪಲ್ ಆಯ್ನ ಟ್ರಾಪ್ ಅಂಚನೆ ಈ ಟ್ರಾಪ್ ಇಷ್ಟ ಲೈಕ್ ಅನ್ಪ್ಲೆ ಶೇರ್ ಅನ್ಪ್ಲೆ ಕಮೆಂಟ್ ಅನ್ಪ್ಲೆ ಸಬ್ಸ್ಕ್ರೈಬ್ ಗಿಟ್ಟದನ ಬೆಲ್ ಐಕನ್ ಕ್ಲಿಕ್ ಮಾಡ್ಪ್ಲೆ ಅಂಚನೆ ಕಮೆಂಟ್ ಸತ್ಯ ಕಮೆಂಟ್ ಅನ್ಪ್ಲೆ ಪೂರೆಲ್ಲ ಕಮೆಂಟ್ ಅನ್ಪ್ಲೆ ನೆಕ್ಸ್ಟ್ ವಿಡಿಯೋ ಒಂಜಿ ಉಪಕಾರ ಆಗುಂಡು ಅಂಚನೆ ಆಡ ಪೂರೆಲ್ಲ ಗುಡ್ಬೆ ಅನ್ನೋದು ಟ್ರಾಪ್ ದುಲೆ ಸಿಂಪಲ್ ಆಯ್ನ ಟ್ರಾಪ್ ಒಂಜಿ ಕುಪ್ಪಿತ್ರ ಇನ್ನು ಮೂರುದು ಅಡ್ಡ ಮೂರುದು ಒಂಜಿ ಬಲ್ಲು ಕಟ್ಟಡ ಟ್ರಾಪ್ ರೆಡಿ ಆಂಡ್ ನೆಟ್ ಪಕ್ಕ ಮೀನು ಬೂರು ಪಕ್ಕ ಅದು ಮೀನು ಬೂರು 100% ಒಂಜಿ ಮೀನಲ್ಲ ಬೂರು ರಪ್ಪ ಪಾನೊಟ್ಟಿಗೆ ಬೂರು ಒಂದು 5 ಗಂಟೆ ನೀರಿಡದಿಡ್ಲೆ ರಪ್ಪ ಮೀನು ಬೂರು ಪಕ್ಕ ಬೂರು ನೆತ್ತೊಲ ನೀರು ಮೀನು ಬೂರುಂಡ ಪಾಪ ಇದೇ ಬೈರ ಇದು ಟ್ರಾಪ್ ಅಂಚೆ ಈ ಟ್ರಾಪ್ ಇಷ್ಟ ಲೈಕ್ ಮನ್ಪ್ಲೆ ಅಂಚನೆ ಕಮೆಂಟ್ ಮನ್ಪ್ಲೆ ಅರಂಡು ಪೂರ ರೆಗ್ಲ ಇಂತ ಕುಟ್ಟಿಯನೆ ವಿಡಿಯೋ ಗುಡ್ ಬೈ ಆಡೊಂದು ಎಲ್ಲೆದುಕ ಗಾಯ್ಸ್ ಬೈ ಬೈ